ಅಲ್ಪ ದೈವದ ಪ್ರಾರ್ಥನೆ ಮಲ್ಪುನಗ ಏರ್ಲ ಮನಿಪೆರೆ ಬಲ್ಲಿ ದಯಮಲ್ತ್. ಮಾತಾಡ್ತಮ್ಮ, ಮೊಬೈಲ್ ಬಂದ್ ಮಾಡ್ತಾರ, ಐತಿ ಮಾತಾಡ್ರ ಮೊಬೈಲ್. ಆವಡು ಸ್ವಾಮಿಯಪ್ಪ ಮಂತ್ರದೇವತೆ ಒಂಜಿ ರಾಜ್ಯ ನಂಕ್ ನೂಲುಪ್ಪಾಲು ಗುತ್ತು ಮಡಸ್ಥಾನ ಪತ್ತು ಮಗನಕರೆ ಬಂಧು ಬಾಂಧವರೇ ಪೊದ್ದೆ ಇಷ್ಟರು ಮೆಗ್ಗಿ ಪಳೆಯ ತಮ್ಮಲೆ ಅರ್ವದೆ ಎಲ್ಲಿಮ್ಮಲ್ಲ ಆನುಪೊಣ್ಣು ರಾಶಿದ ಕುಟುಂಬ ಈ ಪಂಚಾವರ್ಣದ ಮನ್ನಡೆ ಆರಾಧನೆ ಕರ್ತೊಂದು ಬೈದನಂಚಿನ ಸರ್ವ ಶಕ್ತಿಲೆಗ್ಲ ತರಿನ ತಗ್ಗ ಒಂದು ನಮ್ಮ ರಾಜ್ಯಡೆ ವೈಭವಡು ರಾಜ್ಯಭಾರ ಮಲ್ತೊಂದು ಬೈದನಂಚಿನ ಕಾಶಿರ್ದು ಬೈದಿನ ವರಿವುಳ್ಳಾಯೆ ಸೋಮನಾಥೇಶ್ವರ ದೇವರನ ಮಹಾಪೂಜೆಗೆ ಕೈ ಮುಗಿಯೊಂದು ಅವ ಪ್ರಕಾರ ರಾಜ್ಯಗೆ ಎದೆಕೊರ್ನಂಚಿತ್ತಿನ ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವರನ ಅಷ್ಟಪಾದಗೂ ತರಿನ ತಗ್ಗಾದ ಅವ ಪ್ರಕಾರ ವರ್ಮ ಮಾಗಣನೆ ಕಾಪು ರಕ್ಷಣೆ ಮಲ್ತೊಂದು ಬೈದನಂಚಿನ ಬಪ್ಪನಾಡದಪ್ಪ ದುರ್ಗಾ ಪರಮೇಶ್ವರನ ಅಮಲಾವಲಿಕೆಯನ್ನು ಪತ್ತೊಂದು ಸಾವಿರ ಸೀಮಿತ ಗುರ್ಕಾರ್ತಿ ಪುರಾಣದಪ್ಪ ರಾಜರಾಜೇಶ್ವರನ ಅಂದು ಮಲ್ಪ ಒಂದು ಅವ ಪ್ರಕಾರ ಮುಂಡೇರದಪ್ಪ ದುರ್ಗಾ ಪರಮೇಶ್ವರನ ಅಂದು ಮಲ್ಪ ಒಂದು ಕಟ್ಟಿಲ್ದಪ್ಪ ಉಳ್ಳಾಲ್ದಿನ ಪಾದನು ಪತ್ತೊಂದು ಅವ ಪ್ರಕಾರ ಸಸಿಬಿತ್ತಿಲ ಮನ್ನಡಿ ನೆಲೆಯನಂಚಿನ ಎನ್ನಪ್ಪ ಭಗವತಿಗೆ ಮಾಯದ ಬೇಟಿನ ಕೊರೊಂದು ಅವ ಪ್ರಕಾರ ವಜ್ರಧರ ಮನೆಗೆ ವಶವಾಯಿನಂಚಿನ ನಾಗಬೆಮ್ಮೇರ್ನ ಆಧಾರ ಕುಲ ಕುಟುಂಬದ ಮೂಲ ನಾಗದೇವರನ ಪಂಥ ಸ್ಥಳದ ನಾಗಬೆಮ್ಮೇರ್ನ ಕಟಾಕ್ಷನು ಪತ್ತೊಂದು ಈ ಜಾಗದ ಅಧಿಕಾರ ಬೇರೆ ಬೆದರದ ಆಂಜನೇಯನು ದುಮ್ಮುದಿ ಒಂದು ಅವೇ ಪ್ರಕಾರ ಏಳುಗುಡಿ ಮಮ್ಮಾಯಿನ ಅಂದು ಮಲ್ಪ ಬಂದು ಅವೇ ಪ್ರಕಾರ ಈ ಮಣ್ಣಿನ ಅಧಿಕಾರ ಮೇರೊಂದು ಬೈದನಂಚಿನ ಸರ್ವ ಶಕ್ತಿಗಳೆಲ್ಲ ತರತಕ್ಕ ಕೈ ಮುಕ್ಕಿ ಪ್ರಾರ್ಥನೆ. ಸ್ವಾಮಿಯಪ್ಪ ಮಂತ್ರದೇವತೆ ತಾನೇ ಹಕ್ಕದ ಜಾಗ ಇಲ್ಲಪ್ಪದ ಇಲ್ಲದ ತನ್ನ ಮಧ್ಯಸ್ಥಾನಡು ಅಧಿಕಾರ ಮೇರೊಂದು ಬೈದನಂಚಿನ ಅಪ್ಪೆ ಮಂತ್ರದೇವತೆಗೆ ಕೈ ಮುಕ್ಕಿದ ತರದ ಗಾಡು ಬರಿಬಗ್ಗಾದ ಪ್ರಾರ್ಥನೆ. ಸ್ವಾಮಿಯಪ್ಪ ಮಂತ್ರದೇವತೆ ಇನಿತಾತ ದಿನಟೊಂಜಿದಾನೆ ಕಡಲಡೊಂಜಿ ಗಾಲಿನ ಪುಟ್ಟಾದ ಉಡಲ ತನ್ಮಧ್ಯಡೊಂಜಿ ಗೇನನು ಪುಟ್ಟ ಒಂದು ಈ ಪೊರ್ತುಡು ಬೋಡು ಬೋಡಪ್ಪನಂಚಿನ ಬೊಲ್ಲೆಡು ಬೊಲ್ಪು ಬಂಗಾರಡು ಸಿಂಗಾರನು ಮಲ್ಪ ಒಂದು ಬೋಡು ಬೋಡಪ್ಪನಂಚಿನ ಪರಿಪೂರ್ಣವಾಯಿನ ಮಂತ್ರಡು ಮಾನಾಡು ತಂತ್ರಡು ಪ್ರತಿಷ್ಠಾಪನೆ ಮಲ್ತೊಂದು ಬರ್ತನಲ್ಲ ಈ ಪೊರ್ತುಡು ಗೋಧುಲಿ ಲಗ್ನಡು ಅಪ್ಪೆ ಮಂತ್ರ ದೇವತೆಗೆ ಗಗ್ಗಾರ ಗೋಪಾವಡು ಪನ್ಪುಣಂಚಿನ ನಿರ್ಧಾರ ಈ ಒಂಜಾರ ಕುಲ ಕುಟುಂಬ ಜತಲಾಂತನಂಚಿನ ಅಮೂರ್ತಗಳಿಗೆ ಅಂಚಿತ್ತಿನ ಕೊಟ್ಟು ಅನಾದಿ ಕಾಲದ ಕಟ್ಟು ಪೂರ್ವ ಕಾಲದ ಪದ್ಧತಿದ ಪ್ರಕಾರವಾದ ಸೂಂತಾಡಿ ಬರಿಕೆ ಗಂಗು ವೈದ್ಯ ನಮಗೆ ಕರಿಯ ಕಾಂತು ವೈದ್ಯ ಅವಂಜಿ ದೇವನ ಕೊಣರೆ ತೆಂಕಾಯಿ ರಾಜ್ಯ ಪದ್ದುಂಜ ವೈದ್ಯ ನಡೆಗು ಪೋಪೆರಿಗೆ ಅಪಗ ಬರಂದಿ ಬಿನ್ನೆ ಇನಿದಾನ ಬತ್ತಿನಿ ಕೇನಗ ಸಾಯಗೊಂಜಿ ದೈವ ಬೋಡು ಒಂದು ಬಂದಿರಿಗೆ ಅಪಗ ನಿಕ್ಕು ಬೋಡು ಅಪ್ಪನಂಚಿನ ದೈವ ಬೋಡು ನಾಡ ಈ ಕುಂಟಾಲ ಜಂತಿರ್ನಾಡೆ ಪೋಲ ಅಂದು ಬಂದಿರಿಗೆ ಅಪಗ ಅವನಿಗೆ ಕಾಂತು ವೈದ್ಯ ನನ್ನ ಕುಂಟಾಲ ಜಂತಿರ್ನಾಡೆ ಬೋದು ಸೋಲುಲ್ಲ ಸೊನ್ನ ತಂದವನಂಚಿತ ಕೊಟ್ಟು ಪರಂದಿ ಮಾಣಿ ಇನಿದಾನೆ ಬತ್ತಿನಿ ಕೇನಗ ಸಾಯಗೊಂಜಿ ದೈವ ಬೋಡು ಸ್ವಾಮಿ ಬಂದಿರಿಗೆ ಅಪಗ ನಿಕ್ಕಾಪನಂಚಿನ ದೈವ ಬೋಡು ನಾಡ ನನ್ನ ಮಲಭೂತ ಮೈಸಂದಾಯನ ಪಿಲಿಭೂತ ಪಿಲಿಚಂಡಿ ಆಜಿ ಕೈತಾಯನ ಮೂಜಿ ಮುಗತಾಯನ ಜೂಮುಡು ಜುಮಾದಿ ಅಂತ ಕೇನಗ ಅಂಚಿತ್ತಿನ ದೈವ ಎನ್ನವರುಡೆ ಸಾವಿರ ಉಂಡು ಸ್ವಾಮಿ ಎನ್ನ ಪಾಲ್ಗು ಕೊರ್ಪರ್ ನನ್ನ ಈರಮನೆ ದೇವರ ಬಲ ಬಾಗುಡು ಗುಬ್ಬಿ ದೇವರ ಎಡಬಾಗುಡು ಪುಣಂಚಿತ್ತನ ಕಪ್ಪು ವರ್ಣ ಕದ್ರೆ ಮುಡುತ್ತ ಸತ್ಯನ್ ಕೊರ್ಪರ್ನ ಕೊಣಪ ಎಂದು ಬಂದಿರಿಗೆ ಅಪಗ ಕೋವಿನಾಂಡಲ ಕೇನು ಕಾಂತೋ ಅಂಡ ಕಪ್ಪು ವರ್ಣ ಕದ್ರೆ ಮುಡುತ್ತ ಸತ್ಯನ ಮಾತ್ರ ಕೇನಡ ಹಾಲು ಒಂಜಪ್ಪೆಗೆ ಪತ್ತು ಜೋಕಲಿ ಇತ್ತನ ಪತ್ತು ಜೋಕಲಿನ ಜುಟ್ಟ ಜುಟ್ಟ ಪತ್ತ ಒಂದು ಪತ್ತಿಲ್ಲ ನೆಗಪುನ ಲಾಲು ಅವೆರ್ದವರ ಅವೆಲ್ಲ ಅಗಲ್ ಮಾತ್ರ ಕೇನಡ ಅಂದು ಬಂದಿರಿಗೆ ಅಪಗ ಸತ್ಯ ನೆಗಪಡು ಸ್ವಾಮಿ ಧರ್ಮ ಬಾಲೊಡಿನಿ ಎಂಕ್ನವರು ಇನಿ ಒಂಜಿ ರೂಪಡು ಸಗಮಾಲು ಪೊಣ್ಣು ಸಾಧಿ ನಡಪುನಂಚಿತ್ತನ ಪೊರ್ತು ಕಂಡೋಡು ಬಲಿದು ಜಾಲದು ಸಿರಿತುಪ್ಪ ಇದಕ್ಕೆ ಎರುಮುಂಡಾಲ ಕಲವಾಪುನಂಚಿತ್ತನ ಪೊರ್ತು ಕಲವೆರೆ ಪಜ್ಜ ಬತ್ತು ನಂಚಿತ್ತನ ಸತ್ಯ ಬೋಡು ಒಂದು ಬಂದಿರಿಗೆ ಅಪಗ ಅಂಚಿತ್ತಿನ ದೈವ ಕೊರಡುನಾಂಡ ಐಕ್ ಭಾಷೆ ಕಲ್ಪೊಡಾಪುನು ದೇಶ ತಿರ್ಗೊಡಾಪುನಪ್ಪ ಬಂದಿರಿಗೆ ಅವನಿಗೆ ಕಾಂತು ಬೈದ್ಯ ನನ್ನ ಏಳು ಇರಲು ಎನ್ಮ ಪಗಲು ದೇಶನ ತಿರುಗದು ಭಾಷೆನ ಕಲ್ತದೆ ಬರ್ಪುನಂಚಿತ್ತಿನ ಪೊರ್ತುಡು ಮೈಲೇನು ಮಾಪು ಮಡೆಯನ್ನು ತುತ್ತಲ ಅಂದು ಬಂದಿರಿಗೆ ನನ್ನ ಮೈಲೇನು ಮಾತು ಮಡೆನು ತುತ್ತದು ಬರ್ಪುನಂಚಿತ್ತಿನ ಪೊರ್ತು ಅಚ್ಚು ಕೈಕು ನೀರು ತುಂಬ ತಪ್ಪು ಅಚ್ಚಿ ಬೆಲ್ಲ ಸುಣ್ಣಕಲ್ಲಿ ಪತ್ತು ನಂಚಿತ್ತನ ಪೊರ್ತು ಗುಬ್ಬಿದೇವರ ಬಲಭಾಗದ ಇಡೀ ಪಾಲೆ ಪಿಂಗಾರದ ಪಂಚೋಲಿ ಬಚ್ಚಿರ ಬಜ್ಜೆಡೆ ದೈವನ ಕಾಂತು ವೈದ್ಯನ ಸೆರಗಿಗೂ ಒಚ್ಚಿದು ಕೊರೊಂದೇರಿಗೆ ನನ್ನ ಆವಿನ ಕೊನತು ನಂಚಿನ ಕಾಂತು ವೈದ್ಯ ನನ್ನ ಕಟ್ಟೆ ಮಾರು ಜೊತೆ ಸುಂಸಾಡಿ ಬರಕೆ ಬತ್ತು ಗೋವೆ ಸಂಪಿಗೆದ ಮರತಡಿ ದೈವನು ಪಡೆಕಲ್ಲಡಿ ನಿರ್ಮಾಣ ಮಾತುಂಡೆಗೆ ನನ್ನ ಧರ್ಮನೇ ಜಯಾವಡು ಕರ್ಮನೇ ಲಯಾವಡು ಪನ್ಪುನ ಉದ್ದೇಶನ ತಿಳಿಯೊಂದು ಸುಂತಾಡಿ ಬರಿಕೆರೆ ದಿನ ಒಂಜಕ್ಕೆ ರಡ್ಡು ರಡ್ಡಕ್ಕೆ ನಾಲು ಕಂಡೋಡು ಕಾಟ ಇಲ್ಲಡು ಮುರಿಯನು ದೀಪ ಉಂಡೆಗೆ ಇಡೀ ಸುಂತಾಡಿ ರಾಜ್ಯನೇ ಕಡೆ ಕನ್ನಡ ಕೊನೆ ದುಃಖ ಬುಡ್ಪುನಂಚಿತ್ತನ ಪೊಟ್ಟು ಅರಸು ಚಾವಡಿದ ದೊಡ್ಡನ್ನ ಸೇಮಿಗೆರಿಗೆ ದೂರುನು ಕೊರಿಯರಿಗೆ ಒಲ್ತಾ ಒಂಜಿನಿ ಕಾಂತು ವೈದ್ಯ ದೇವನ ಕೊನತಿದ್ದೀನಿ ಕಂಡೋಡು ಕಾಟ ಇಲ್ಲಡು ಮುರಿಯನು ದೀಪನಂಚಿನ ಪರಿಸ್ಥಿತಿ ಎಂಕ್ಲ ಪಾಲಿಗೆ ಒದಗಿಸುವ ಸ್ವಾಮಿ ಎಂಕ್ಲರಿಗೆ ನ್ಯಾಯ ಒದಗಿಸದು ಕೊರ್ಪುನ ಬಲುಬೇಷಣಿ ಕೇಂದ್ರಿಗೆ ಏರಿಯವರು ಕಾಂತು ವೈದ್ಯನ ಲೆಪ್ಪುಳೆ ಎಂದು ಬಂದಿರಿಗೆ ನನ್ನ ಪಡಪ್ಪೆ ಮಗೆ ಕಾಂತು ವೈದ್ಯಾಗ ಹಾಕನ್ನೆಲ್ಲ ಗೊತ್ತಿಜ್ಜಿ ನೋತೆರ್ನೆಲ್ಲ ಗೊತ್ತಿಜ್ಜಿ ಮಾಯಾ ಸ್ವರೂಪಿಯಾಗಿ ಯಾನೆ ಒಂಜಿ ರೂಪಡು ಕೋಪೆ ಪಂಪನ ಇರಾದೆನು ದುಮ್ಮುತಿದ್ದು ಒಂದು ದಾನಕಾಂತು ವೈದ್ಯ ಈ ರಾಜ್ಯಕ್ಕೂ ಪಣಂದಕ್ಕೆ ಏನಂದ್ರೆ ದೈವನ ಪಣತನ ಉದ್ದೇಶಕ್ಕೆ ಓಡೋದು ಒಕ್ಕೆಲ್ ಕೋಪನ ಅತಿ ದೈವನ ಗುರುಪನ ಕೇಂದ್ರಿಗೆ ಅಪ್ಪಗ ಅಪ್ಪಲಕ್ಕಂತಿ ದೈವನ ಕೂಡ ಒಕ್ಕೆಲಾಂಡಲ ಸ್ವಾಮಿ ಸ್ವಾಮಿ ಅಪ್ಪಲಕ್ಕಂತಿ ದೈವನ ಕೂಡ ಎಂದು ಬಂದಿರಿಗೆ ನನ್ನ ದೈವ ವೈದ್ಯನ ದುಷ್ಟಾಂತರ ತೋಜಿದು ಬರಡು ಪಂಪನ ಉದ್ದೇಶನ ತಿಳಿದು ಅಧಿಕಾರ ಸ್ಥಾನದು ದುರ್ಗಿದು ಮಾವತಿ ತುಂಕುಂಚಲ್ ಮೆರೆಯೆಂದು ವೈದ್ಯನ ಅಪ್ಪೆ ಚುಮಾದಿನ ಸಂಕಲನೆ ಕರ್ತೊಂಡಗೆ ಮುಗಮೂರ್ತಿನ ಮನ್ನಪಾಲ ಮಲ್ಪವಂಡಗೆ ಪಟ್ಟದಾನಿಗೆ ಮಂಕು ಮರಳು ಮಲ್ಪವಂಡಗೆ ದೊಡ್ಡನ್ನ ಸೇಮಿಗೆರ ಮಗಳಿಗೆ ದಡಿಮುಟ್ಟುದು ಜೋಗರ ದರ್ಶನ ಮಲ್ಪವಂಡಗೆ. ಪನ್ಪವನ್ನೆಗೆ ಧಾನ್ಯ ಭಯಭೀತರಾಯಿನ ದೊಡ್ಡನ್ನ ಸೇವಿಗೆರೆ ಪ್ರಜಕುಲು ಮಾತ ಬತ್ತದ ದೂರುನು ಕರಿಯಲು ಯಾನ ತೆರಿದ ತೆರಿಯಂದಿನ ಮಲ್ತಿನ ಸಮಸ್ತ ಅಪರಾಧನು ಮನ್ನಿಕಡು ಬಂದು ಪತ್ತು ವಿರಳು ಜೋಡಣೆ ಮಲ್ತಿರಿಗೆ. ಘೋರ ರೂಪವೈನ ಶಾಂತ, ಘೋರ ರೂಪವೈನ ದೈವನನ ಶಾಂತ ರೂಪకు ಬರುಣನ ಕಾಂತು ವೈದ್ಯನ ಉತ್ತರ ಉಂಗೋಲಿಯಾದ 12 ಮುನಿ ಜಾಗನೆ ಚೆಮ್ಮುದ ಪಟ್ಟೆಡು ಬರಪಾದ ಕೊರಿಯರ್ನ ಬೈರೂಪಿಯೈನ ಸತ್ಯ ಶಾಂತ ರೂಪకు ಬರುವ ಪನ್ಪುನ ಬಲುಭಾಷೆನೆ ದರ್ಶನ ಮುಖೇನ ಪನ್ಪೌಂಡಗೆ. ನನ್ನ ಸೋಂತಾಡಿ ಬರಕೆಡೆ ಜತ್ತಿ ಕಟ್ಟಿಯಲ್ಲಿ ಜತ್ತಿ ಬಾಕಿಲಿ ಹಲವಾರು ಕಡೆಟ್ ಇರುವಾಲ ಇಂದ ಇಂದಾಲಿ ಪಟ್ಟ ಇಂದಾಲ ಪಟ್ಟ ಇರುವಾಲ ಇಂದಾಲ ಪಟ್ಟ ಗುಡಿಯ ಕುಂಬ್ರದ ಕಲ್ಲು ಮಂಗಿಲಾಗುತ್ತು ಹಲವಾರು ಕಡೆಟ್ ಕೆಲವಾರು ಕುಂಚಲು ನಿರ್ಮಿತ ಮತ್ತೊಂದು ಈ ಮಣ್ಣಿಗೆ ಯಾವ ರಾಯನ ಕಾಲದ ಊರ್ದ ಉಂಗುಷ್ಟ ಆರ್ಲಾದ ನಿನ್ನ ಜಿಡೇನು ಪಂದು ಮಾನವೇರೇನ ಮದಿಪೆರ ಸಾಧ್ಯ. ಸ್ವಾಮಿ ಅಪ್ಪ ಮಂತ್ರದೇವತೆ ಬಾಧ್ಯತೆಯನ್ನು ಹಿರಿಯಾಕಲು ಪಂಡಿಂಚಿ ಪಾರಿ ಕುಂಟಾಲ ಜಂತಿನ ಪಾರಿ ಮಂತಲ್ಲ ಕಾಂತ ವೈದ್ಯನ ಪಾರಿ ಮಂತಲ್ಲ ನಮ್ಮ ರಾಜ್ಯದ ವೈಭವಡು ರಾಜ್ಯಭಾರ ಮಂತನ ವೈದ್ಯನ ಸೋಮನಾಥ ಯೋಜನ ಮನಮೆಚ್ಚವಲ್ಲ ಆಂಜನೇಯ ಸ್ವಾಮಿ ಹನುಮಂತವಲ್ಲ ಅಪ್ಪ ಮಂತ್ರದೇವತೆ ಆಕಾಶ ಬುಡ್ಲ ಭೂಮಿ ಡಾಲ ಭೂಮಿ ಬುಡ್ಲ ಮಣಮಂಚವಡಲ್ಲ ಮಣಮಂಚ ಬುಡ್ಲ ಪ್ರತಿರೂಪಲ್ಲ ಪ್ರತಿರೂಪ ಬುಡ್ಲ ದೀಂಚಿ ಸುತ್ತಿಗೆರಲ್ಲ ದೀಂಚಿ ಸುತ್ತಿಗೆ ಗೋಪಾಯಿ ಕಚ್ಚರಲ್ಲ ಗೋಪಾಯಿ ಕಚ್ಚರ ಬುಡ್ಲ ಪತ್ತೆ ಬತ್ತನ ಪತ್ತೆ ಸ್ವಲ್ಪ ಉತ್ಪಡಲ್ಲ ಪತ್ತೆ ಬತ್ತನ ಪತ್ತೆ ಸ್ವಲ್ಪ ಉತ್ಪಡ ಬುಡ್ಲ ಎಂಕಲ್ನ.